ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗಳು ಸ್ವಲ್ಪ ಬದಲು ಒಂಜಿ ಪಾತೆರ ಉಂಡು. ರಾಜಗ್ ಆಯನ ಅರಸ್ತಾನುಡು ಆಯನ ಸಾಮ್ರಾಜ್ಯಡು ಮಾನಾದಿಗೆ ತಿಕ್ಕಣಂದಾಂಡ ಒರಿ ಕಲಾವಿದನ ಆಯನಗ್ ಲೋಕಡು ಓಲೆ ಪೌಡ ಅಲ್ಪ ಮಾನಾದಿಗೆ ತಿಕ್ಕುಣಿಗೆ ಕಲೆ ಪನ್ನಗ ಐಟ್ ಕಲೆ ಒಂಜಿ ರೆಡ್ಡು ಕಲೆ ಅಚ್ಪತ್ತ ನಾಲ್ಕು ಕಲೆಕುಲುಂಡು ಬಂದು ನಮ್ಮ ಹಿರಿಯಕುಲು ತೆರೆದಿರೋಕುಲು ಬಂತೇರೆ ಇಟ್ಟು ಒಂಜಿ ಕಲೆ ಕುಸಲ್ ಮಲ್ನ ಚಿತ್ತಿನ ಒಂಜಿ ಕಲೆ ಅವು ಮಾತೆರೆಗಳ ಆತು ಸುಲಭಡು ಮೇಯ್ಕ್ ಪತ್ತುಜಿ ಆತು ಸುಲಭಡು ಕಲಾ ಅಪ್ಪೆ ಆ ಕಲೆನ ಎದುಕೊನು ಜೆರು ತರ್ಕೊನು ಜೆರು ಅಂಚಿತ್ತಿನ ಕೆಲವೇ ಕಲಾವಿದರು ಇನಿಕ್ಲ ನಮ್ಮ ತುಳುನಾಡು ಡುಲ್ಲೆರ ಅಂಡ ಉವೆ ಬೊಲ್ಪುಗು ಬರಂದಕುಲು ಮದೆ ಸೇರಿದಿತ್ತೀರು ಅಂಚಿತ್ತಿನ ಕಲಾವಿದರಿಗೆ ಮಲ್ಲ ಬೊಲ್ಪು ಕನ್ನಡು ಲೋಕದ ಬೊಲ್ಪುಗ ಕಲೆ ಕಂತದ್ದು ನಮ್ಮ ತುಳುವನಾಡದ ಕುಸಲ್ದ ಚಾತುರ್ಪುನ್ ಲೋಕಡೊರ್ಪಡಿ ಸುದ್ದಿ ಮಲ್ಪಾಡು ಬಂಪಿನ ದಿಟ್ಟಿಡು ವಿಜಯನಾಥ ವಿಠಲ್ ಚಿತ್ರ ನಮ್ಮ ಟಿವಿದ ಬಿಟ್ಟು ಸೇರೊಂದು ಆಜಿ ಕಾಲೋಡು ದುಂಬು ಕಟ್ಟೆ ಅಂಚಿತ್ತಿನ ಲೇಸೆ ಬಲೆ ತೇಲಿ ಪಲೆ ಕುಸಲ್ದ ಪಂತ ಈ ಕನಕ ಆಂಜನ ಎಸಲ್ಡುಂಡು ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನ ಸುಧೀರ್ ಶೆಟ್ಟಿ ಮೇರ ಮುತಾಲಿಕೆದ ಚರಿಷ್ಮಾ ಬಿಲ್ಡರ್ಸ್ ಅಂಚತ್ರ ಪುದರೆ ಚರಿಷ್ಮಾ ಬಿಲ್ಡರ್ಸ್ ಬಲೆ ತೇಲಿ ಪಲೆ ಕುಸಲ್ದ ಪಂತ ಸಿಕ್ಸ ಅಂಚನೆ ಬಲದಿಂಜ ದಿನಕ್ಕೂ ಸಿಟಾಡಲ್ ಡೆವಲಪರ್ಸ್ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಚನೆ ಮೆಕೈ ಹೋಮ್ ಅಪ್ಲಯನ್ಸಸ್ ಒತ್ತುಡು ಸಹಕಾರ ಕೊಡ್ತಿರ್ರಿ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಲಿಟಲ್ ಫ್ಲವರ್ಸ್ ಬೇಬಿ ಶಾಪ್ ಕಿನುಗೋಳಿ ಬೇಕ್ ಸ್ಟುಡಿಯೋ ಸಂತೋಷ್ 2 ಸ್ಟಾರ್ ರೈಸ್ ಅಂಚನೆ ಶ್ರೀ ಕೃಷ್ಣ ಪ್ಯಾಲೇಸ್ 4 ಸ್ಟಾರ್ ಹೋಟೆಲ್ ಮುಂಬೈ ಒತ್ತುಡು ಮರ್ಗಿಲ್ದ ಸಹಕಾರ ಉಂಡು ನಮ್ಮ ಅಪೂರ್ವ ಬಿಲ್ಡರ್ಸ್ ಅಂಚನೆ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಜ್ಯೋತಿ ಸಿಮೆಂಟ್ ಮಕ್ಕಳ ಮಾತ ಸಹಕಾರವನ್ನು ಕೊಡರ ಬೊಕ್ಕರ ನೆನವರಿಕೆ ಮಲ್ತಂದು ಬಂದಲೆ ಈ ಪುರ್ತೋಡು ತೀರ್ಪುಗಾರ ಕೂಟದ ಗುರುಕಾರ್ಲುಲ್ಲೇರೆ ನಮ್ಮ ವಿಜಯನಾಥ್ ವಿಠಲ್ ಚಿಟ್ರೆ ಅಂಚನೆ ಡಾಕ್ಟರ್ ಶಿವಶರಣ ಚಿಟ್ರೆ ಅಂಚನೆ ನಡುಟು ಭಿನ್ನಾದಿಗಡು ಕುಲ್ದೇರು ಸಚಿನ್ ಸುವರ್ಣರು ಅಂಚನೆ ವಿಶೇಷವಾದ ಭಿನ್ನಾದಿಗಡಿ ಈ ಪುರ್ತೋಡು ನಮ್ಮೊಟ್ಟುಗುಲ್ಲೇರು ಮಾಜಿ ಸಚಿವರೇನ ಶ್ರೀ ಬೆಳ್ಳಿಪ್ಪಾಡಿ ರಮಾನಾಥ ರೈಕುಲು ಅಂಚನೆ ಬೇಬಿ ಕುಂದರ್ ಬಕ್ಕ ಅರ್ಜುನ್ ಮಕ್ಕಳ ಮಾತಿರಲ್ಲ ಎದುಕೊಂದು ಬಂದಲೆ ಬಲೆ ತೆಲಿಪಾಲೆ ಪಂಡ ಏರು ಬರಡು ಬರಂದೆ ಕುಲ್ಲಾಡು ಪ್ರಶಂಸ ಬತ್ತಜಿಂದ ನಾವು ಖಂಡಿತ ಬದಲ ಪೂರ್ಣ ಆಪುಜಿ ಬಂದು ಹೆಚ್ಚಿನ ಕುಲ್ ಬಂದ್ಪೇರು ಇತ್ತ ಪೂರ್ಣ ಅವಡಂದಾಂಡ ಪ್ರಶಂಸ ಕಾಪು ಸಂಗತಿ ದಾದ ಅಂದ ಪಂಡ ಒಂಜಿ ವಕೀಲರು ಕೆಲಸ ಹೆಜ್ಜನ್ನ ವಕೀಲರು ಬಹುಶಃ ಐಕಾತ್ರ ಕೇಸು ಬರೋಡೊಂದು ಕಣ್ಣನ ಬಡಿನ ನಡುಟ್ಟು ನ್ಯಾಯ ಪತ್ತಾ ಪಾಡ್ದು ಅಕಲೇನು ಒರಿಯಾಗೊರಿಯಾಗ ಪತ್ತಾದು ಪಾಡ್ದು ಅಕಲೇನು ಡೈವರ್ಸ್ ಬರಕೊರ್ಪೋಲೆಕ ಮಲ್ಪನ ಚೀತಿನ ಒಂಜಿ ಸಂಗತಿನ ಬದೊಂದು ಪ್ರಶಂಸ ಕಾಪುದ ಕುಲ್ ಬರೊಂದುಲೇರು ಮಲ್ಲ ತಾಟಿ ಪಾಡು ವೀಕ್ಷಕರೇ, ಇಂದಿನ ವಿಶೇಷ ಸುದ್ದಿ. ನಮ್ಮ ಸುಪ್ರಸಿದ್ಧ ವಕೀಲರಾದ ರಾಮರಾಜ್ ಇವರು ಒಂದೇ ವರ್ಷದಲ್ಲಿ 100 ಡೈವರ್ಸ್ ಕೇಸನ್ನು ಯಶಸ್ವಿಯಾಗಿ ಸಂಪೂರ್ಣಗೊಳಿಸಿದ್ದಾರೆ. ಇವರ ಮುಂದಿನ ವಕೀಲ ವೃತ್ತಿ ಸುಮಧುರವಾಗಿ ಸಾಗಲಿ ಎಂದು ಹಲವು ಗಣ್ಯ ವ್ಯಕ್ತಿಗಳು ಶುಭಾಶಯ ಕೋರುತ್ತಿದ್ದಾರೆ. ಬನ್ನಿ, ಐಕ್ಲಿನ ಕರ್ಮ ಶುಭಾಶಯ ಕೋರ್ನ ಹೆಂಗ್ ಇನಿಕ್ ಒಂದೇ ವರ್ಷೋಡು 100 ಕೇಸ್ ಇನಿ ಐಟ್ಲ ಸ್ಪೆಷಲ್ ಕೇಸ್ ದಾತವನ್ನಾಗ ಎನ್ನ ಪೊಂಜೋ ಕ್ಲೈಂಟ್ಗೆ ಡೈವರ್ಸ್ 1 ಕೋಟಿ ರೂಪಾಯಿ ಕಾಂಪನ್ಸೇಷನ್ಗೆ ಎಪ್ಪದು ಕೊರೊಂದುಲ್ಲ ಯಾನೆನ್ನ ಲೈಫ್ ಇನಿಮಿಟ್ ಅನ್ ಕೇಸ್ ನಾಡೋಂಬೋತಿನೇ ಆಯ್ತು ಅಂಚಂದೆ ನಾನು ಇಲ್ಲಡ್ಲ ಮನ್ ಪಂದೆ ಗುಲ್ದಿಜಿ ಎನ್ನ ಐಡಿಯನೇ ಬೇತೆ ಉಂಡು ಏರು ಕಣ್ಣನೆ ಬಿಡಿದಿ ಅನ್ಯೋನ್ಯತೆ ಡುಪ್ಪೇರಿ ಅಗಲಿಗೆ ಯಾನೊಂಜಿ ಲವ್ ಲೆಟರ್ ಕಡಪು ಎನ್ನ ಗುರ್ತಾಂಡ ಈಯನನ್ನ ಮಾತ್ರ ಬಿಡ್ತಲ್ಲ ಯಾನಿನನ್ನ ಮಾತ್ರ ಬಿಡ್ತುಜಿ ಇಂತಿ ನಿಮ್ಮ ಒಂಜಿ ಲವ್ ಚಿಹ್ನೆ ಬಾಡು ರಡ್ಡೆ ದಿನೊಟ್ಟು ಬುಡದಿ ಕಣ್ಣನ ಕೋಲಾರ ಬತ್ತು ಇಲ್ಲ ಹೋಯ್ತು ಆ ತಾಪು ಅಂಚ ಯಾನ ಕೋಡಂಜಿ ನಲ್ಪ ಕಾರ್ಡ್ ಬಾರ್ದಪ್ಪ ಇನ್ನಿಲ್ ಮುಟ್ಟಲ್ಲ ಕೇಸಲ್ ದಾಂಡ್ ಹೋಯ್ಜಿ ಅನ್ ಗೊತ್ತಾಗ್ಜಂಕ ಓ ಮೋಸ್ಟ್ಲಿ ಅವೇ ಕಾರ್ಡದ ಕೇಸ್ ತೋಜೋಡು ಆಗಲ್ಲ ಒಂಚೂರು ಬಿಸಿ ಲೆಕ್ಕ ಮಾಲ್ ಕುಡಿಚಿನ ಒಂಚೂರು ಜಾಸ್ತಿ ಕಾಸಿಗೆ ತೊಂದ್ರೆ ಆಗ್ಜಿ ನಂದು ಮಸ್ತ್ ಬಿಸಿ ಇಲ್ಲ ಇನಿ ಗೊತ್ತುನತ್ತೆ ಏನ ನೂತನ ಕೇಸ್ ಆ ನೂತನ ಕೇಸ್ ಪೊರಂಜೋವೆಗೆ ಎನ್ನ ಡೈವರ್ಸ್ ಒಂಜಿ ಎತ್ತೊಂದಿನವರೆಗೆ 1 ಕೋಟಿ ರೂಪಾಯಿ ಕಾಂಪನ್ಸೇಷನ್ಗೆ ಎತ್ತುಕೊರೊಂದುಲ್ಲ ಕೇಂದ್ರತೆ ವಕೀಲಡ ಪಂದಿರೇನ್ ಎಂಚ ಪೊಲೀಸ್ ಪಂದ್ ಇಚ್ಚ ತುಲೆ ಯಾನ್ ಬಿಸಿಲ್ಲ ಓ ಒಂಜಿ ಎಲ್ಲೆ ಕೇಸಲ್ ಬೋತೆ ತೋಜುಡು ಬಿಸಿಲ್ಲ ದೀಪ ವಕೀಲರ ಈರ್ ಬಿಸಿ ಇಜ್ಜಾರ್ ವಕೀಲರ ಈರ್ ಫ್ರೀ ಇಲ್ಲಾರ್ ಯಾರ್ ಬನ್ ಫ್ರೀ ಇಲ್ಲ ಕಂಪ್ಲೀಟ್ ಬಿಸಿಲ್ಲ ವಕೀಲರ ಈರ್ ಫ್ರೀ ಇಲ್ಲಾರ್ ವಕೀಲರ ಈರ್ ಬಿಸಿ ಇಜ್ಜಾರ್
ಬಿಸಿ ಇಚ್ಚಿನ ಫೋನ್ ಮಾತಾಡೋಣ ಮರಾನು ಎಂಚಿ ಸಾವದ ಫೋನಿ ಇರ್ನ ಕೈಟ್ ಟಿವಿ ದ ರಿಮೋಟ್ ಅತಿ ಅವಿನಾಗ ಸ್ಮಾರ್ಟ್ ರಿಮೋಟ್ ಐಕ್ಲ ಸಿಮ್ ಬಾರ್ದು ಬಾತೆ ರಾಪುಂಡು ಅಗಿಲ್ಲ ಎಂಗುಲು ಕಾಡಿರ್ದು ಬೈದಿನ ಎಂಗುಲು ಇಲ್ಲಾರ್ದೆ ಬೈದಿನ ಇತನಿಗುಲು ಎಡ್ಡೆ ಒಂಜಿ ಬೇಲಿ ನರ್ತೊಂದು ಪೆತ್ತ ಬೈದ್ಲಕ ಬೈದಾರತ ದೇ ಬೈದಿನ ಸಮಸ್ಯೆ ದಾದ ವಕೀಲರೇ ಎಂಕ ಆರು ಬೊಡ್ಚಿ ಅರ್ನೋಟಕ್ಕೆ ಸಂಸಾರ ಮಲ್ಪರೆ ಎಂಕ ಸಾಧ್ಯ ಇಚ್ಚಿ ಐಕ್ ಯಾನ್ ದಾದ ಅನ್ಬಿಡು ಮಾರೈತಿ ಎಂಕ ಅರಡ ಜೀವನ ಮಲ್ಪರೆ ಸಾಧ್ಯ ಇಚ್ಚಿ ಐಕಿತ್ತು ಯಾನ್ ದಾದ ಅನ್ಬಿಡು ಸಮಸ್ಯೆ ದಾದ ವಕೀಲರೇ ಇಡಬಲೆ ಮೂಲ್ತುಲೆ ಏನಿದೆ ಇನ್ನು ವೈಡ್ರ ವಕೀಲರಿಂದ ತೋಜೊಂದೆ ಅದು ಸತ್ತಿ ಮೂಲ್ತುಲೆ ವ್ಯಾಲೆಂಟೈನ್ಸ್ ಡೇಗೆ ಕಾರ್ಡ್ ಬೈದಿಂಡು ಒಂದು ನಮ್ಮನೆ ಕಾರ್ಡ್ ನೆಟ್ ದಾದ ಬರಿತೀನಿ ಗೊತ್ತುಂಡ ಗೊತ್ತುಂಡಪ್ಪ ನಿಕ್ಕೇನ ಪರಿಚಯ ಅಂಡ ಈಯ ನನ್ನ ಮಾತರ್ ಬಿಡ್ತಲ್ಲ ಯಾನಿ ನನ್ನ ಮಾತರ್ ಬಿಡ್ತಿಜಿ ಇಂತಿ ನಿಮ್ಮ ಲವ್ ಚಿಹ್ನೆ ಅವರಿಗೆ ಗೊತ್ತಾಂಡು ಪಾಡ್ದಿನಿ ಯಾನೆ ಆತ ಅಂಜತ್ತಿ ಇಂಚಿನ ಕಾಲ್ವನೆಗ್ಲೇನ್ ತೂನನೆ ಗೊತ್ತಾಪುಂಡು ಐಕಲ್ನ ದಾದ ಮಾತೆ ಕೇಸು ಪುಣಂದು ಒಂದು ಇನ್ನೇನು ಪೂರ ಮುಲ್ಪ ಸಾಲ್ವ್ ಮಲ್ಪರಾಪುಜಿ ಎಲ್ಲ ಕಾಂಡ ಬೇಗ ಆಫೀಸ್ ತಡಿಬೇಲೆ ಅವು ಆಪುಜಿ ಎಂಕ ಮುಲ್ಪನೆ ಸಾಲ್ ಆವಡು ಎಂಕ ಮೇರು ಬೊಡ್ಚಿ ಐತೊಟ್ಟುಕು ಉಂದಲ ಬೊಡ್ಚಿ ಐಕ್ ದಾದ ಅಲ್ಬು ನಮ್ಮ ಇದೆ ಎನ್ನ ಬುಡದಿ ಜೋಕುಲ್ ಬುರಾಪಿ ಅಲ್ಲ ಬೋತೇರು ಅಗುಲ್ ಬತ್ತಿ ಬಕ್ಕ ಜೋಕುಲ್ ತಿನ್ಪಾವೆ ನೂಲೆಗೊಂಡು ದೀಪಾನೆ ದಾದ ಅವು ಕುಕ್ಕು ಬರ್ನಾರ ದೀತಿನತ್ತ ಅಯ್ಯೋ ಅವು ಸರಿ ಓಪನ್ ಮಲ್ತು ತೂಲೆ ಬಾಲೆಂದೆ ಬತ್ತೋಯ್ತೀನಿ ಮರದೆ ಬಾಲೆತೆ ಈತ ಪೂರ ಸಮಸ್ಯೆ ಆತೀನಿ ವಕೀಲರೇ ಯಾನ ಹಾಲು ಮದ್ಮೇನ್ ಹಿಡ್ದಿಂಚಿ ಹಾಲು ಬಂಜಿನಾಲ್ ఆయన ಹಿಡ್ದಿಂಚಿ ఇలా పెద్మే తాంకదు ఈత పూర ఖర్చితునే యాన్ వకీలరే ಒಂದು ಕೋಟೆತ್ ಮೂರಾಣಿ ಇಲ್ಲಾಡು ಬಾಲೆ ತೊಟ್ಟಿಲ್ ಇತ್ತನ್ ಬಾಲೆ ತೊಟ್ಟಿಲ್ ಬತ್ತಿನಗುಲು ರಡ್ಡು ಒಣಸು ಮಲ್ತು ಬಾಲೆ ತುದು ಒಂಜೇ ಪನ್ಪುನು ಬಾಲೆ ಇರ್ಲಾಕ ಅಜ್ಜಿ ಬಾಲೆ ಅರ್ಲಾಕೊಂಡು ಬಾಲೆ ಮೆರ್ಲಾಕೊಂಡು ಅನ್ಪುನು ವಕೀಲರ ಅವು ಪೂರ ಕಾಮನ್ ಅಪ್ಪ ಒಂಜಿ ಬಾಲೆ ತೊಟ್ಟಿಲ್ ಬಾಡ್ರೆ ಬೈದಿನ ಜನ ಕುಲ್ಬರ್ ಬನ್ಪೇರು ಬಾಲ ತಿದ್ದ ಮಲಕೊಂಡು ಫಿರಪೆಲ್ಲಕೊಂಡು ಇಂಚ ಪೂರ ಬನ್ಪೇರು ಅಂದರೆ ಕುಚುಲ್ ಬನ್ಲೆವು ಪಕ್ಕ ಕಾಮನ್ ರಕ್ತ ಸಂಬಂಧದಗಲಿ ಹೋಲ್ಸೈಡ್ ಮಲ್ಲೇಜಿ ವಕೀಲರೇ ಒಂದು ಬಾಲದ ಕಣ್ಣು ರಾತ್ರಿ ಕಾಪನ ಗೂರ್ಕಲಕೊಂಡು ಅನ್ಪುನು ವಕೀಲರೇ ಬಾಲದ ಮೂಗು ವಕೀಲರ ಕಾಣ ಪೇಪರ್ ಬಾಡ್ನ ಎಲ್ಲ ಕೊಂಡು ಬಂದ್ಬಿಡು ವಕೀಲರೇ ಮಾತ ಬುಳ್ಳೆ ವಕೀಲರ ಬಾಲದ ಒಂದು ಸಮಸ್ಯೆ ಕೈತ ಬಿರಲ್ ವಕೀಲರ ಅವು ಮೂರನೇ ಎಲೆಕ್ಷನ್ ಇಲ್ಲೆಲ್ಲ ಪ್ಯಾಂಪ್ಲೆಟ್ ಕೊರ್ರೆ ಬತ್ತಿರತ್ತ ಅದೆಲ್ಲ ಕಂಡು ಅನ್ಬಿಡು ವಕೀಲರ ವಕೀಲರ ಹೀರೆ ಪಲ್ಲೆ ಹೀರೆಗೆ ಎರಲಕ್ಕ ತೋಜುನು ವಕೀಲರ ಕೇಳ ವಕೀಲರ ಪನ್ಪಿನೆಲ್ಲ ಸುಲ್ಲತ್ ಒಂಜಿ ಮಿಕ್ಸ್ಡ್ ಫ್ರೂಟ್ ಸಲಾಡ್ ಲಕ್ಕ ತೋಜುನು ವಕೀಲರ ಒಂದು ಬಾಲ ಎರ್ನಂದು ಕನ್ಫರ್ಮ್ ಮಾಡೋಕ್ಲ ಹೀರೆ ಪಲ್ಲೆ ವಕೀಲರ ನಮ್ಮ ದಾದಮ್ಮ ಸಮಸ್ಯೆ ದಾದ ನಿಗುಲ್ ನಿಗುಲ್ ಸೊಲ್ಯೂಷನ್ ಕೊರ್ಲೆ ನೆಕ್ ಸೊಲ್ಯೂಷನ್ ಇಂಕ ಮೂಲೆ ಆವಡು ಆರ ರಾತ್ರಿ ನಾಯಿದಲಕ ಕುರೆಪುನಿ ಇನಕ್ಕೆ ನಾಯಿದಲಕ ಕುರೆಪುನು ಇನಕ್ಕೆ ಅಪಂಡ ನಮ್ಮ ಇಲ್ಲ ನಾಯಿ ಜತೆ ಐಕ್ ಬರಿತಿ ಇಲ್ಲ ತಕ್ಲೆ ಗೊತ್ತವರೆ ಬಲ್ಲೆತೆ ನಮ್ಮ ಇಲ್ಲ ನಾಯಿ ಜಿ ಪಂದು ಐಕ್ ರಾತ್ರಿ ನಾಯಿದಲಕ ಕುರೆಪುನ ಈ ನಾಯಿ ಜಿ ಬ್ಯಾಡ್ ಐತೆ ಮುಲ್ ವಕೀಲರ ಜರ ವಕೀಲರ ನಿನ್ನೆಲ್ಲ ಮತ್ತೆ ನಾಯಿದಲಕ ಯಾಕೆ ಕುರೆ ಬಿಡಮ್ಮ ಅಂಚತ್ ವಕೀಲರ ನಾಯಿ ತಪ್ಪಾಡ್ಬೋದು ಒಂದು ಕೇಸ್ ಮಾಡ್ಬೇಕಂತ ಬನ್ನಿ ವಕೀಲರ ನಾಯಿ ತಪ್ಪಾಡ್ಬೋಯ್ನಾಕ ಕೇಸ್ ಮಾಡ್ಕೊಂಡು ನಂಚಿತನೆ ಚೀಫ್ ಲಾಯರ್ ಅನ್ನತ್ತಂಬೆ ಯಾನ್ ಡೈವೋರ್ಸ್ ಕೊರ್ಪೋನ್ ನಂಚಿತನೆ 1 ಕೋಟಿ ಕೇಸ್ ಗದ ನಂಚಿತನೆ ಆತ್ಲನಿಗಲಿ ನಾದೆ ಮಿತ್ತು ಮೋಕೆತ್ತನೆ ಎಲ್ಲ ಪೇಪರ್ ಬಾಡ್ಮೆ ಎಲ್ಲಿದ್ದರೂ ಮನೆಗೆ ಬಾ ಮೀನ ಮುಟ್ಟೆ ನಿನಗಾಗಿ ಕಾಯುತ್ತಿದ್ದೀನಿ ವಕೀಲರ ದಾದ ಕರ್ಮವಾದಿರ್ನಿ ಒಂದು ಪೇಪರ್ ಬಾಡ್ರೆ ನಾಯಿಗೆ ಪೇಪರ್ ಅದಾರ ಅರ್ಪಡಿ ಬಕ್ಕಂತದೆ ವಕೀಲರ ಎಂಗ ಸಮಸ್ಯೆ ಉಂಟು ವಕೀಲರು ಎನ್ನ ಸಮಸ್ಯೆ ಸುರು ಕೇಳಲಿ ವಕೀಲರ ಎಂಗಲ್ಲ ಈತೆ ಯಾನು ಜೀವಮಾನೋಡು ಇದ ಮುಟ್ಟ ಸ್ಪೋರ್ಟ್ಸ್ ಶೂ ಬಾಡ್ತೀನಿ ಹತ್ತು ವಕೀಲರ ಅಂದಪ್ಪ ನಿನ್ನೆ ಈ ಲುಂಗಿಗಳ ಸ್ಪೋರ್ಟ್ಸ್ ಶೂಕ್ಲ ಮ್ಯಾಚ್ ಆಪುಜು ವಕೀಲರ ಕೋಡತ್ತಿ ಯಾನ್ ಮಧ್ಯಾಹ್ನ ಪನಂದೆ ಇಲ್ಲ ಬತ್ತೆ ವಕೀಲರ ಜಾಲ್ಡ್ ರಡ್ಡು ಸ್ಪೋರ್ಟ್ಸ್ ಶೂ ಮೊಲ್ಟ ಎರ್ನ ಕೇನು ಮೋಲ್ ಬಾಯಿ ಬಿಡು ಪೂಜೋಲ್ ಕೇಳಲಿ ವಕೀಲರ ಎರ್ನ ಕೇಳಿ ಏರಮ್ಮ ಈ ಲೋಕಲ್ ಗ್ರೌಂಡ್ ಸ್ಪೋರ್ಟ್ಸ್ ಶೂ ಬಾರ್ದು ಗೊಬ್ಬರ ಬರ್ಪು ನಂಜಿತ್ತಿನ ಆತ್ಮಲ ಪ್ಲೇಯರ್ ಏರೋ ವಕೀಲರೇ ಇಡಲೆ ಇಡಲೆ ಅವು ನಮ್ಮ ಇಲ್ಲದ ನಾಯಿ ವಕೀಲರ ಅಲ್ಲಿ ನಾಯಿದೆಲ್ಲ ಟಚ್ ಉಂಡು ವಕೀಲರ ಇನ್ನೊಮ್ಮೆ ಆಜಿ ತಿಂಗಳು ಬುಡದಿನ ಲೆಕ್ಕ ಬಾಯಿ ಬತ್ತಲಕ್ಕ ಬಗಲ್ ಸೈಪ ಮಾರ ಬಂದ ಕುಲ್ ಮಾರ ದಾದಮ್ಮ ನಾಯಿ ಬಂದ ದಾದಮ್ಮ ಅವು ದಾದ ಗೊತ್ತುಂಡೆ ನಮ್ಮ ಇಲ್ಲದ ನಾಯಿ ಬರೀತಿ ಇಲ್ಲದ ಹುಡುಗನ ಶೂಸ್ ಕಂತು ನಮ್ಮ ಚಾಲ್ಡ್ ಗೊಬ್ಬೊಂದಿತ್ತಣ ಆಯ್ತು ಮೇರೆನ್ನ ಮಿತ್ತು ಡೌಟ್ ಮಲ್ಪುನ ಅಕ್ಕ ವಕೀಲರೇ ಒಂಜಿ ವೇಳೆ ಆಯ ಏನನೇ ತುವರೆ ಬತ್ತಿನ ಪಂದಂಡ ಶೂಸ್ ದಾನೆ ಪಿದೈದಿದ್ದು ಲೈ ಬರ್ಪೇನ ಅವು ಒಂದು ವಕೀಲರ ಈ ಕಂಡನೆ ಅಂದ ಮಾರ ಐಕ್ಲ ಒಂದೊಂದು ಬಂದ್ಪತ್ತ ಮಾರ ಮಂಡೆ ಸಂಬಂಧ ಅಂಚಿನ ನಾಯಿ ನಿಲ್ಲಡು ಉಪ್ಪರ ಬಿಡ್ರೆ ಬಲ್ಲಿ ದರ್ತ ಗಿಡ್ಬಿಡೋ ನಾಯಿ ಅವೇನ್ ಯಾರು ಮೊರಡಿ ಗಿಡ್ತದ ಆತಂಡು ಹೌದೇ ಅವೇ ನಾಯಿ ಕೂಡ ದಾದ ಮಲ್ದನ್ ಗೊತ್ತುಂಡೆ ಮೊರಣಿ ಶೂಸ್ ಅಂಡೆ ಮೊರಣಿಗ ಕೋಡಿ ತೂಪೆ ಎರ್ನನ ಒಂಜಿ ಗೀಟ್ ಕಲರ್ ಚಟ್ಟಿ ಕಂತು ನಮ್ಮ ಇಲ್ಲಡ ಜಾರಡು ಗೊಬ್ಬೊಂದುಂಡು ಮೇರು ಶೂಸ್ ತುದೇ ಎನ್ನ ಮಿತ್ತು ಡೌಟ್ ಮಲ್ದೇರು ನಾನು ಆ ಚಡ್ಡಿ ಮಿನಿ ತುಂಡ ಎನ್ನ ಮಿತ್ತು ಫುಲ್ ಡೌಟ್
ಇಜ್ಜಪ್ಪ ಒಂಜಿ ವೇಳೆ ನಿನ್ನೇ ತೂವರೆ ಬೈದಿನಿ ಅಂಡ ಆ ಚಡ್ಡಿ ಬಿದ್ದಾಯ್ತಿದ್ದು ಹೋಗ್ಬೇರ ಅವಲಂದು ವಕೀಲರ ಏ ನಿಗಲ್ಲ ಮದ್ಮೆದಲ್ಲ ಸರ್ಟಿಫಿಕೇಟ್ ಮಿಂದಾಲ ಉಂಡಂಬೆ ನೈಕಲ ಅಂದಂದು ಮನ್ಪತ್ತ ಬಂದಿ ನನ್ನ ಕಂಡನಿಂದ ನಂಬರಿಗೆ ಸಾಧ್ಯ ಜತ ಮರ ಇರಲ್ಲ ನಿಗಲ್ಲ ಲವ್ ಮ್ಯಾರೇಜ್ ಇರಗೆಂಜ ಗೊತ್ತಾಯ್ನಿ ಅವರಿಗೆ ನೀವು ನಾಯ್ದಲ್ಲಕ ಕಂಟಿನ್ಯೂನೇ ಎಂಕಂದ ಜಾಂಡು ಎಂಕಲ್ಲ ಲವ್ ಮ್ಯಾರೇಜ್ ವಕೀಲರೇ ಅಣ್ಣ ಮದ್ಮೆ ಬೊಕ್ಕ ಗೊತ್ತಾಯ್ನಿ ವಕೀಲರೇ ಹೆಂಗೊಂದು ಬೋರ್ಚಿತ್ತು ನಿಂದು ಮದ್ಮೆ ಬೊಕ್ಕ ವಕೀಲರೇ ಒಂದಿನ ಮೊಲಿತು ಜೋಲು ಅಲ್ಲ ಒಂದು ಚೀಲದ ಗಂಟು ಇತ್ತು ವಕೀಲರೇ ಆಯ್ತು ಇಂಜ ಓಪನ್ ಮಾಲ್ತು ತೂಯೆ ಆಯ್ತು 30 ರೂಪಾಯಿಲ ವಕೀಲರೇ ಬೊಕ್ಕ ಒಂಜಿ 4 ಅರಿ ಇತ್ತು ವಕೀಲರೇ ಬತ್ತೋಲತ್ತ ಒಂದಿನ ಯಾನ್ ಕೇಂದ್ರ ದಾದ ಕೇಂದ್ರ ಬಾಯಿ ಬಿಡ್ಚೋಲ್ ವಕೀಲರೇ ಒಂಜಿ ಕೆಪ್ಟನ್ ಗುಲ್ಲ ಬೊಕ್ಕ ಬಾಯಿ ಬಿಡಿಯಲ್ಲತ್ತೆ ವಕೀಲರೇ ಬೊಕ್ಕ ತೂನ ದಾದಿ ಅಲ್ಲೇ ಮದ್ಮೆ ತುಂಬ ಲವ್ ಎತ್ತಿನ ಲೆಕ್ಕದಿಯರೆ ಚೀಲಾಡ ಅರಿವಾಡ ಅಂತೀನಿಯೇ 4 ಅರಿ ವಕೀಲರಲ್ಲ ಕೇಳಿ ನಮ್ಮ ಒಂಜಿ ಲವ್ ಇತ್ತಿನ ಕೊಂಚ ಅರಿಬಾರ್ದಿ ಓಡ್ ಮಾಡ್ತಿನ ಒಂದು 4 ಲವ್ಕು 4 ಅರಿಬಾರ್ದಿನ ಓಕೆ ಆ 30 ರೂಪಾಯಿ ದೇದಿದ್ದೀನಿ ವಕೀಲರೇ ಅರಡಪ್ಪ ನೋಡ್ಸಿ ಅರೇನ್ ಮದ್ಮೆ ಪಿರಿಯಡ್ ದುಂಬು ಯಾನ್ 1 ಕಿಲೋ ಅರಿ ಮಾರ್ದೆ ವಕೀಲರೇ 4 ಅರಿ ಅಲ್ದ ಕೇಳಿ 4 ಕೇಳಿ ಆಯ್ ಖಾಲಿ 4 ಅರಿಕೆ ಮರ್ಲಿರ್ಲಕ್ಕ ಮಲ್ಕೊಂಡುಲ್ಲೆ ನನ್ನ 1 ಕಿಲೋ ಅರಿ ಮಾರ್ದಿನ ಗೊತ್ತಂಡ ಹಂಗಿಕುಂಟು ಬರ್ತೊಂದು ರೋಡ್ ಹಿಡಿ ತಿರ್ಗುಣ ಚಾನ್ಸ್ ಇಲ್ಲ ಬಾಲ ಬಲ್ಪುಂಡೆ ಏ ಸಮಾಧಾನ ಆಗ್ತದೆ ఏంటైనా పంపిణీ బాలద మ్యారు లేరత బోడ చెప్పడాడు ಯಾನ್ ಬಾಲದ ಅಮ್ಮೇರಿಂದ ಕನ್ಫರ್ಮ್ ಮುಂಜಾತ ಅಮ್ಮೇರಿಂದ ಕನ್ಫರ್ಮ್ ಆಯ್ಬೇಕನೆ ಯಾನ್ ಸಮಾಧಾನ ಅಲ್ಪೆ ಮಂಡೆ ಸರಿಜದ ನಿಗಲಿಗೆ ಎನ್ನ ಬುಡಜ್ಜೋಕಲ್ಲ ಅಪ್ಪೆಲ್ಲ ಬೋತೇರು ಮೂಲ ಬಾಲೆ ಬುಲ್ಪುನ ಕೆಂಡ ಬರಿತಿಲ್ಲ ತಗೊಳ್ಳಿ ದಾದನೆರನ್ನ ಮರೆದಿ ಹೋಗುನು ಎಂಕಾಪುಜಿ ಅಣ್ಣ ఎక్కలాపుజు బోడ ఈరే చెప్పడాలి కుల్లి ನಿಗೆಲ್ಲ ಕೊಂಚ ಕಾಡು ಬಾರ್ದಿನ ಕರ್ಮಗು ಯಾನೇ ಮನ್ಪಂದಗುಲ್ಲ ಆನತ ಕೈಯಡಂತಿ ಬೊಂಬೆ ಹೇಳುತ್ತೈತೆ ಮತ್ತೆ ಹೇಳುತ್ತೈತೆ ನೀನೇ ರಾಜಕುಮಾರ ಬೊಂಬೆ ಬಾಲೆ ಖುಷಿಯನ್ ತುಯ್ಯರ ವಕೀಲರೇ ಏಕಲ್ಲ ಇರುವೆರೆಗೆ ಪ್ರೀತಿಗೆ ಒಂದು ಜ್ಯೋತಕವಾದ ಪುಟಿದಿನ ಆ ಬಾಲೆ ಅಂದ ಆ ಬಾಲೆ ನೀನು ಏರಾವರಿ ರೋಡ್ ಒಬ್ಬನ ಮೂಜಿ ಕಾಸ್ತೆ ಗೊಬ್ಬವನ ಪರಿಸ್ಥಿತಿ ಏರ್ಮೆ ರೋಡ್ ಸೈಡ್ ದೇ ಮೂಜಿ ಕಾಸ್ತೆ ರೋಡ್ ಒಬ್ಬನೇ ಒಬ್ಬನ ಏರ್ಮೆ ಲಾಯರ್ ಮ್ಯಾನ್ ಮಂಡ್ಯ ಚಾಮನ ವಕೀಲರೇ ಅವ ಅಂಚಿಂಚಿನ ಬಾಲೆ ಹತ್ತು ವಕೀಲರೇ ಒಂದು 5 ವರ್ಷದ ಬೊಕ್ಕ ಪುಟ್ಟಿನ ಬಾಲೆ ವಕೀಲರೇ ಅಂಚಿಂಚಿನ ಬಾಲೆನ ವಕೀಲರೇ 5 ವರ್ಷದ ಬೋಡಾಯ್ ನೀವು ಯಾನ ಫ್ರೀ ಇತ್ತೆ ಯಾಮನ್ ವಕೀಲರೇ ಸುರುಕು 2 ವರ್ಷ ಮೂಲ ಫ್ಯಾಮಿಲಿ ಪ್ಲಾನಿಂಗ್ ಬಂಡೋಲ್ ವಕೀಲರೇ 2 ವರ್ಷ ಆಯ್ಬಕ್ಕ ಎಂಗ್ಲ ಅಂದಾಜಿ ಮಲ್ಪನಗ ಮೂಲ ಬಂಡೋಲು ಇತ್ತೆ ಬೊರ್ಚಿ ಎನ್ನೊಂಜಿ ಚಿಕ್ಕಮ್ಮನ ಮಗಳಿಗೆ ಒಂಜಿ ಮದ್ಮೆಂಡು ಎಂಕೊಂಜಿ ಲೋಯೆಸ್ಟ್ ಸೀರೆ ತುತ್ತರಂಡು ಎನ್ನ ಪಿಗರ್ ಹಾಲಾಪುನ ಬಂಡೋಲು ಅಲ್ಲ ಚಿಕ್ಕಮ್ಮನ ಮಗಲೇನು ಮಂಚೆ ಕೊನಪುನ ಆನಿಜ್ಜಿ ವಕೀಲರೇ 4 ತಿರ್ಗಿದ್ದು ಯಾನೇ ಒಂಜಿ ಪೊದು ಮಲ್ತೆ ದೇಪನ ಹೆಂಗ್ ಬಾಲೆ ಬಿಡತ್ತೆ ಆಂಡು ಮದ್ಮೆಂಡು ವಕೀಲರೇ ಮದ್ಮೆ ಬೊಕ್ಕ ಜೋಕುಲ ಅಂದಿನ ತೂದು ಎನ್ನ ದೊಡ್ಡ ಸೀದಾ ವಾಸ್ತುದಾರ ನಾಡೆ ಪೋಯರ್ ವಕೀಲರೇ ವಾಸ್ತುದಾರಕ್ಕೆ ಜೋಕುಲ ನೀನು ಹಾಗೆ ವಾಸ್ತುದಾರ ಬಂಡೇರು ಈ ನಿನ್ನ ಇಲ್ಲದ ವಾಯುವೆ ಮೂಲ್ಯರು ಚೊಪ್ಪುಲ ಬಂಡೇರು ವಕೀಲರೇ ನನ್ನ ಕೆಲಸ ಲಂಚ ಮತ್ತೆ ಜೊತೆ ನಾವು ಆಜಿ ತಿಂಗಳು ಜೊತೆ ವಕೀಲರೇ ಜೋಕುಲ ಕೂಡ ಬಾಯ ವಕೀಲರೇ ಹಾಗೆ ಬಂಡೇರು ಈ ನಿನ್ನ ಇಲ್ಲದ ಈಶಾನ್ಯ ಮೂಲ್ಯರು ಚೊಪ್ಪುಲ ಬಂಡೇರು ವಕೀಲರೇ ಇಂಥ 2 ವರ್ಷ ವಕೀಲರೇ ಎಡಮ ದಿಕ್ಕಡು ಜೆತ್ತುನಲ್ಲ ಜೋಕುಲಾಜಿ ವಕೀಲರೇ ಯಾನ ಫ್ರೀ ಇತ್ತೆ ಆಲಂಚೆ ಫ್ರೀ ಪುನು ಓ 2 ವರ್ಷೋಡು ಎಂಗಲ್ ಎಲ್ಲೆ ಗಲಾಟೆ ಅದು ಆಲಲ್ಲ ಅಪ್ಪೆಲ್ಲ ಅಡುತ್ತೋಳು ಯಾನ್ ಎನ್ನೆಲ್ಲ ಅಡುತ್ತೆ ಆ ತಾಲಪ್ಪೆಲ್ಲಡು ಈ ನಿನ್ನೆಲ್ಲಡು ಪ್ರಣಿಗಳಿನ ಬ್ಲೂಟೂತ್ ಜೋಕುಲ ಅತ್ ಈ ಅಂಚೆಂಚೆ ಜಪ್ಪುನ ಹಿಡ್ದು ಎಡಮ ದಿಕ್ಕಡು ಜಪ್ಪುನ ಹಿಡ್ದು ಆ ವಾಸ್ತುದಾಯನೊಟ್ಟಿಗೆ ಜಿಯದು ನಿಗಲೆ ಒಂದು ಎಲ್ಲೇ ದಾಲ ಪುಟುದು ನಿಗಲೆ ಮಂಡ್ಯ ಸರಿ ಯಾನ ಫುಲ್ ಫ್ರೀ ಇತ್ತೆ ಈ ಫ್ರೀ ತಡ ಪೇಪರ್ ಇಡಬಾರ್ದು ಸಾಯ್ತು ಹೊತ್ತ ಎಂಟದ ಫ್ರೀ ಇಲ್ಲ ಅಂತ ಅಯ್ಯೋ ಬಾಲ ಬುಲ್ತೊಂದು ಒಂಚೂರು ಸಮಾಧಾನ ಮಲ್ಪ ಮಾಡೈತಿ ಯಾಂದೆ ಮಲ್ಪೊಡು ಬೋಡ ಮಲ್ಪಲೆ ಇರಿ ಅಯ್ಯೋ ದೇವರ ಅಲ್ಲ ಏಯ್ ಬಾಲ ಚಿಚ್ಚಿ ಮಾಲ್ದನ್ ಮಾರ ಚಿಚ್ಚಿ ಮಾಲ್ ಒಚ್ಚರಲ್ಲ ಟಿಶ್ಯೂ ಪೇಪರ್ ಉಂಡಾ ಈರು ಬಾಲೆ ದಮ್ಮೆತ ಬಲ್ಲದ ಕಂತೋಡು ಏನೇನಕ್ಕೆ ಒಂದು ವಕೀಲರೇ
ನಮ್ಮ ಡೈವರ್ಸ್ ಕೇಸ್ ಏತ್ಲೆ ಸೆಕ್ಷನ್ ಬರ್ಪುಂಡು ನಿಗಲ್ಲ ಡೈವರ್ಸ್ ಕೇಸು ಆ ಸೆಕ್ಷನ್ ಬರ್ಪುಂಡು ಬನೋಡ್ದುಂಬು ಉನ್ನೊಂಜಿ ಡ್ರೈವಾಸು ಕೊರಡಾಪುಂಡು 1 ಕೋಟಿ ರೂಪಾಯಿದ ಕೇಸ್ ಉಂಡಾಯ್ತು ಒಂಜಿ ರಡ್ಡಿ ಸೆಕ್ಷನ್ ನಾಡ್ಗೆ ಬನ್ನಗ ಉನ್ನೇನೆ ಪರ್ಚಿದು ಒಡಿ ಸಾಗಾಯ್ತು ಇಡಲ್ಲ ನಿಗಲೆಗೆ ನ್ಯಾಪ್ಕಿನ್ಗೆ ತೊಂದರೆ ಯೋಗ್ಯತೆ ದಾಂತಿನ ನಿಗಲೆ ಜೋಕುಲ್ ಬೋಡಂಬೆ ಕೇಂದ್ರ ವಕೀಲರು ಬಣ್ಣ ಕೇಂದ್ರ ಅನ್ನು ವಕೀಲರ ಈರು ಯಾಪ ಬಣ್ಣನ ನನ್ನ ಈರು ಬಣ್ಣ ಕಣಕೇನು ಆನತ ಇತ್ತೆ ಒಂಜಿ ಬೆದ್ದಿನತ ನನ್ನ ಯಾವ ನಾನೊಂಜಿ ಬಾಲೆ ಬೊರ್ಚಿ ಈ ನನ್ನ ಜೋಕುಲ ಒಂದಕ್ಕೆ ಆಪರೇಷನ್ ಮಾಡ್ತು ಅಯ್ಯೋ ಅವ್ರ ಮಾತಿನ ತುಲೆ ಯಾನ್ ಆಪರೇಷನ್ ಮಲ್ಪುಜಿ ಎಂಕು ಕುಡಂಜಿ ಬಾಲೆ ಬೋಡೆ ಈಲೆ ಬೋಡ್ ಬಂದು ವಕೀಲರ ಕಾಣನೆ ಬಾಣನುಲ್ಲೆ ಅಲ್ಲಿ ಪನ್ಪಡ ಬಲ್ಲೆ ನನ್ನೊಂಜಿ ಬಾಲೆ ಬೊರ್ಚಿ ಜೋಕುಲ ಒಂದಕ್ಕೆ ಆಪರೇಷನ್ ಮಾಡ್ತಾರೆ ಬಲ್ಲೆ ನಿಗುಲ್ ನನ್ನ ನಾಯ್ದಲಕ ತುಚ್ಚು ನೋಡ್ತಿ ನಂದೆ ಕಂಡನೆ ಬಂಪಿನ ಇವರಿ ಬಂಡೆ ಅತ್ತ ಆಗಿ ಜೋಕುಲ್ ಬೊಡ್ಚಿ ನಿಕ್ಕಿದೆ ಇತ್ತಿನ ಒಂಜಿ ಬಾಲೆನ್ ಪುರ್ಲುಡು ತಾಂಕಲೆಪ್ಪ ಜೋಕುಲ್ ಎರೆಗ್ ಬೊಡ್ಚಿ ಅರೆಗ್ ಬೊಡ್ಚತ ಬೋಟ ಆರೆ ಆಪರೇಷನ್ ಮಲ್ತಾನಡು ಎಂಕು ಕುಡಂಜಿ ಬಾಲೆ ಬೋಡೆ ಅವು ಒಂದು ವಕೀಲರೇ ಜೋಕುಲು ಹೆಂಗ್ ಬರ್ಚತಿ ಯಾನು ಆಪರೇಷನ್ ಮಲ್ತೊಂಬೆ ವಕೀಲರೇ ಅಲ್ಲೇ ಬೋರ್ಡ್ ಗೆತ್ತೆ ವಕೀಲರೇ ಈನ ಹೆಣ್ಣು ಎಂಗಲ ಕೇಸ್ ತಪ್ಪುಂಡೆ ಒಂದು ಕೇಸನ್ನು ನಮ್ಮ ಕೋರ್ಟದ ಅಲ್ಪ ಕೋನದು ಸಾಲ್ವ್ ಮಲ್ಪಾರ ಉಂದಿನೋಲ್ಲ ಬಸ್ ಸ್ಟ್ಯಾಂಡ್ ರೋಡ್ ಸೈಡ್ ಉಂದೇ ಸಾಲ್ವ್ ಮಲ್ಪೋಡು ಕಂಡೆನೇನೇ ಮರಲಿರ್ಲಕ್ಕ ಬಾತಿರ್ನ ಬೊಕ್ಕ ಊರ್ದಾಗುಲ್ ಪೂರ ಬಾಲದ ಕೈ ಅರ್ಲಕ್ಕೊಂಡು ಕಾರು ಮೇಲೆ ಹಾಕೊಂಡು ಫನಂದ ಕುಲ್ವೇರ ಮಾರ ಈಗಲೇ ಮಂಡ ಸರಿ ಅಯ್ಯೋ ಈರ್ ಲಕ್ಕ ಇನ್ ಬಾಲ ಎತ್ತಿತ್ತು ನೀರಿಗೆ ಜಗ್ಗಿರಿ ಅಯ್ಯೋ ದೇವ್ರ ಏರಮ್ಮ ಏರ್ಬೋಡು ಓ ಅಜ್ಜ ಬೋಡಿ ನೀವು ವಕೀಲರೇ ಅವು ಬಾಲೆಗೆ ಮೊಲ್ಲ ಅಮ್ಮೇರಿ ಇಲ್ಲಡ ಒಂಚೂರು ಸಮಾಧಾನ ಮಲ್ದು ಗೊಬ್ಬ ಹೊಂದುತ್ತೀರಿ ಬಾಲೆದಿದ್ರು ಒಂಚೂರು ನಾಲ್ಕು ಹೊಂದುತ್ತೀರಿ ಒಂಚೂರು ನಾಲ್ಪುಲೆ ವಕೀಲರೇ ಕಾಲಿ ಬಾಲೆ ಬುಲ್ತುಂಡೆ ಎನ್ನ ಮರ್ಯಾದೆ ಪೂರ ಬೋಪುಂದ ತೆನಿಗೆಲೆ ಕೊಂಚ ಸಮಾಧಾನ ಮಲ್ಪುಣೆ ಬಡ ಆ ರಜ್ಜರ್ ನಲ್ ತೊಂದಿತ್ತಾರತ ಯಾಲ ನಲ್ ತೋಜ ಒಂದು ಮಿನಿಟ್ ಅಂಜು ವಕೀಲರೇ ಓಡೆ ಪೀರಾಜಾರ್ನು ನಾಲ್ಪುಲೆ ನಿಗಲೆ ಅಲ್ಲಿದೆ ಇಕ್ಲಿಗೊಂದು ಡ್ಯಾನ್ಸ್ ಇಂದಲೇ ಗೊತ್ತು ಜಮಾರ ನಿಗಲಿಗೆ ಇಂಚ ನಾಲ್ತಿನ ಮಾತ್ರ ಡ್ಯಾನ್ಸ್ ಅಲ್ಲ ನಿಗಲಿಗೆ ನಿಗಲಕ್ಕಲೆ ನಿಗಲ ಬಾಲಲ್ಲ ಮುಂದೆ ಮುಂದೆ ನಲ್ಪೆ ಅಜ್ಜರ್ಲಕ್ಕ ನಲ್ಪೆ ಆಡಾತ ದಾದಮ್ಮ ಓ ಅಜ್ಜ ಅಂಗಿ ಬಾಡ ಅಂತೀರ್ರಿ ವಕೀಲರೇ ಅಜ್ಜರು ಬಾಲತೆದ್ರು ಬಜಿ ಮೇಟ್ ನಾಲ್ ತೊಂತೀನಿ ಒಂಚೂರು ಅಂಗಿಗೆ ಪ್ಲೇ ವಕೀಲರೇ ಗೆತ್ತೇರಮ್ಮ ಗೆತ್ತೇರಿ ಬಟನ್ ಗೆತ್ತೀರಿ ಅಂಗಿ ಗೆತ್ತೀರಿ ಬಟನ್ ಗೆತ್ತೀರಿ ಏನಂಬೆ ವಾರ್ಲೆ ಪುನಃ ಬಟನ್ಗೆ ತೀರಿ ಅಂಗಿಗೆ ತೀರಿ ಅವನು ತೆತ್ತ ಅವನು ವಾರ್ಲೆ ಪುನ್ ಬಿಡ್ತೀನಿ ಹರಮಣ್ಣಿಗಲ್ಲ ಅಯ್ಯೋ ದಾದ ಬಲಿಪುನು ದಾದೆ ಅಜ್ಜರ ಪ್ಯಾಂಟ್ ಮಾಡೊಂದಿತ್ತು ಜೇರ ಒಂದು ಅಜ್ಜರು ಒಂಜಿ ಬೈರಸ್ತು ನಾಲ್ಕು ಹೊಂದುತ್ತೀನಿ ಪ್ಯಾಂಟ್ ಪಾಡೊಂದು ಜೇರು ವಕೀಲರೇ ಒಂಚೂರು ನಾಲ್ಕು ಆಮರ ಯಾನೊಂದು ಆ ಕಾರ್ಡ್ ಬರ್ದಿನ ಕರ್ಮೋಗು ಯಾನೆ ನಾಲ್ಕು ಸೈಯರ್ ಆ ಜಿಪ್ಪು ಜೊತೆರಿ ಆ ಪ್ಯಾಂಟ್ ನಿಗುಲು ಎಂಚಿನ ಮೇಲೆ ಲೈವ್ ಕಮೆಂಟ್ರಿ ನಿಗಲ್ಲ ಆ ಜಿಪ್ಪಿಗೆ ತೇರಿ ಆ ಪ್ಯಾಂಟಿಗೆ ತೇರಿ ಎತ್ತ ಮರ ನೀನವರು ಬಾಲ ತೂವಾಡು ಏನಮ್ಮ ಅಜ್ಜರು ಉಲಾಯ್ದಾಲ ಪಾಡೊಂಚೇರಿ ನಿಗಲ ಅಜ್ಜರತ್ತ ಆದಿಮಾನವೇನ ಮರ ಕಾಲಿ ಪಾಡ್ದಿನ ತಪ್ಪು ಕಟ್ಟು ನಾಲ್ತು ಅಂತೀನಿ ಈಗ ಅಜ್ಜರಿನ ಕ್ಲಬ್ ಡ್ಯಾನ್ಸರ್ ಅಂಬ ಮರ್ಯಾದಡಿ ಏತ್ ಮಲ್ತೇನ ಆತೆ ಅಂತೂದು ನಿಗಲ ಜೋಕುಲ ಮನ್ಪಂದ ಹುಲ್ಲೋಡಿ ಆತೆ ನಿಗಲ ಅಜ್ಜರ್ ನಲ್ಪುನ ಪದ್ಯಲ ನೀವು ಆನ ಮುಂದ ಮಾರ ಪ್ರಾಯದಾರ್ ಜುಂಬಲಿಕ ನಲ್ಪುನ ನಮೇ ಈತಿಯಲ್ಲೇ ಪ್ರಾಯಡೆ ಬಾಲೆಲ್ಲ ಎದುರು ಪೂರ ಅರೆ ಬತ್ತಲೆ ನಲ್ತಿಂಡ ಬಾಲೆ ಮಲ್ಲ ಇವಾಗ ಸೀದಾ ಲೇಡೀಸ್ ಬಾರ ಓಪನ್ ನಿಮ್ಗೆ ಅಭ್ಯಾಸ ಆಗ್ಬಾರ ಜೋಗ್ಲಿಗೆ ವಕೀಲರೇ ಇದ್ದಾರ ವಕೀಲರಲ್ಲ ರುಂಜ್ಬಿಟ್ಟು ಯಾನೇ ವಕೀಲೆ ಎಂಕಲಿ ಅವು ಕೋರ್ಟ್ ಡೈವರ್ಸ್ ಕೇಸ್ ಇತ್ತನತ ಐತ ಬಗ್ಗೆ ಪಾತ್ಯಾರ ಇತ್ತಂಡ ಓ ನಿಗುಲ ಮರ ಒಂದ್ಬಿಟ್ಟು ಮತ್ತೆ ವಕೀಲರ ರತು ಮಾರ ಏರ ಜೋಂಗು ಗೋಪವನೆ ಮಾರ ಬಂದೆ ವಕೀಲರ ಬಂದೆ ಏನವನ್ ಪಿಡಕ್ಲಿ ಅಂದು ವಕೀಲರತ್ತು
ಬಾಲೆನ್ ಜಪ್ಟ ಉన్నారు ದಾದಾ ನಿಕ್ಲು ಬಾಲೆ ಮಲ್ಸುಡ್ತಾರ ಆ ಜನ ಒಡೆ ಸೈದಿನ ಮಾರೆ ಜವಾಬ್ದಾರಿ ಅಂತ ಹೇಳಿ ಕೊರೋನ ಇಂಚೆನ ಪಿನ್ ಬಲಬಲ ಪೋಯ್ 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 ಬಾಲೆ ಅವರ ಅನ್ಸಿ ಈಗಲೇ ಮಂಡೆ ಸರಿ ಉಂಡದೆ 1 ಕೋಟಿ ರೂಪಾಯಿ ಕೇಸ್ ತಗೊಂಡು ಮರದ ಅಗಲೇನು ತೋರ್ತು ಬಿದ್ದಾಗ ಇರ್ತಾರಂತ ಮರ ಮಂಡೆ ಸರಿ ಹೋಗ್ಲಿ ಹೋಗ್ಲಿ ಮೆಲ್ಲ ಪಾತೀರಿ ಬಾಲಜೇತನ್ ಏ ಎನ್ನ ಬುಡಿದಿನ ಫೋನ್ ಬೇ ಬಾಲಜೇತನ ಮಲ್ಲಜ್ಜಿ ಎನ್ನ ಬುಡಿದಿ ಕನ್ನಡ ಪಾತೀರನತ ನಿನ್ನ ಬಾಲೆ ಕನ್ನಡ ಬರ್ಕೊಂಡ ಇಜ್ಜತ ಮಂಗ ಕುಲ್ಲು ಹಲೋ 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 ಏನ್ರಿ ಕಳ್ಳಂತರ ಮಾತಾಡ್ತಾ ಇದ್ದೀರಿ ಇದೆ ಮಗು ಮಲಗಿದೆ ಯಾರ್ರಿ ಅದು ಅದು ಮಗುವಿನ ತಾಯಿ ಅದು ಯಾರ್ದ್ರಿ ಮಗು ಅದು ಇಟ್ಟಾಂಡಲ ಪಂಡ್ಲೆ ಬಾಲೆ ನಮ್ಮ ಬಂದು ಎಷ್ಟು ದಿನದಿಂದ ನಡೀತಿದೆ ನನ್ನ ಹಿಂದೆ ಇದೆಲ್ಲ ನಿಮ್ ಮಗು ನಿಮ್ ಹೆಂಡತಿ ನೀವು ಅಲ್ಲೇ ಇದ್ಬಿಡಿ ನಾನ್ ನಿಮ್ ಮನೆಗ್ ಬರೋದೇ ಇಲ್ಲ ನಾಳೆ ಬರುತ್ತೆ ನಿಮ್ ಮನೆಗೆ ನೋಟಿಸ್ ನಿಮ್ ಶಕ ಸಂಭವದ ಕೇಸು ನಮ್ದೆ ಇಮ್ಮೇನ ಮಗೆಂದು ಬಾಯಿ ಬಿಡ್ತು ಪನೋಡತ್ತೆ ಎರ್ನಂದು ಮಾರೈತೆ ಒಂಜಿ ಈರೊಂಜಿ ಹೆಲ್ಪ್ ಮಾಡ್ಕೊಡಣ್ಣ ಎನ್ನ ಸಂಸಾರಕ್ಕಿಂತ ಎಲ್ಲ ಬಿಡ ಮಲ್ತು ಮಾಡೊಡ್ಚಿ ಎರ್ನ ಬಾಲೆ ಒಂಜಿ ಬಾಯಿ ಬಿಡ್ತು ಬನ್ಲಿ ಅಲ್ಲೋ ನಿಂಗೆ ಮಂಡೆ ಸರಿಲ್ವನ ಆ ಜನ ಆಗದಿಂದ ಒಂದು ತುಂಡು ಬಟ್ಟೆ ಕಟ್ಕೊಂಡು ಮಂಗನಾಗೆ ಕುಡಿತಂದು ಆ ಜನ ಹುಚ್ಚನ ಆ ಜನ ಇಲ್ಲಿ ಮಗು ಮಲ ಏ ಈ ನಮ್ಮರ ಉರಿವಿನ ತೂಕು ಕೂಡ ತುಪ್ಪಗಂತ ಬಾಡ ನಮ್ಮ ಇದೊಂದು ಪೊಣ್ಣ ಮನಸತ್ತ ಇಂಚೆ ಮತ್ತೆ ಸಂಸಾರ ಮತ್ತೆ ಆಲ್ಮಾಲ್ ಬರಬಲ್ಲಿ ಒಂಜಿ ಕ್ಲಿಯರ್ ಅದು ಎರ್ನ ಬಾಲೆಂದು ಬಂದು ಕೂಡ ಆಗ್ತೀನಿ ಹಲೋ ನಾನ್ ನಿಜ ಹೇಳ್ತೀನಿ ನಿಂಬಾಣಿಗೂ ನೀವು ನಮ್ಮ ದೇವರಾಣಿಗೂ ಈ ಮಗುವಿನ ತಂದೆ ಇವರೇ ಬೋಳಿ ಮಗನೇ ನಿನಗೆ ಚಾಪೆ ಸುತ್ಕೊಂಡು ಹೋಗ ಕರಿನಾಗ್ರ ಕಡಿಯ ಕರ್ಬಿ ದೇವರ ನಾಯೇ ಇನ್ನ ವಿಡಿಯೋ ಕಾಲಿಂಗ ಮಾರೇದೆ ಮಗುವಿನ ತಂದೆ ಇವರೇ ಬಂಡ ಏರಿಂದ ಗೊತ್ತಾಪನ ಫೋನ್ ಮಾರೇದೆ ಬಾಯಿ ಬಿಡ್ತು ಬಂಡ್ರೆ ನಾಲಾಗಿನ ವಾತಾಕ ಹೋಗ್ತದೆ ಸಾಯ್ತು ಹೋತ್ನೇಕಲ ಅದು ನಿಗಲ್ನ ಡೈವರ್ಸ್ ಕೇಸ್ಗಂತ ಎಂಕೇ ಡೈವರ್ಸ್ ಹಾಕ್ಲಕ್ಕ ಮಲ್ತಾರತ್ತಲ್ಲ ನಿಗುಲು ಬರವಲ್ಲಿ ಸಾಯ್ತು ದುಮ್ಮದ ಹಿರಿಯರು ಪಂತಿನ ಯಾಪಲ ಸುಳ್ಳತ್ತವು ತರಕ ಮೈತಿನ ನೀರು ಕಾರಕ್ಕೆ ಬರೋಡಿ ದೇವನ್ನಗ ಯಾನೇ ಎರೇರ್ನ ಲೈಫ್ಗಿಂತ ಪುಲಿ ಬುಂಟ್ರೆ ತೂಂಡ ನಮ್ಮ ಲೈಫ್ಗೆ ದೇವರೇ ಪುಲಿ ಬುಂಟುವೆ ಈ ನೀಡ್ಬಕ್ಕ ನನ್ನ ಒವ್ವೇ ಡೈವರ್ಸ್ ಕೇಸ್ಗೆ ತೊಂದ್ರೆಜಿ ನನ್ನ ಎಂಚಿನೆತ್ತಿನಲ್ಲ ಮೀಟು ದ ಕೇಸ್ ಯಾರ್ಮೇವ್ ವಕೀಲರೇ ಎಂಗಳು ಪೋಣನೆ ಪೂರ ಪಾತಿರೊಂದು ಪೋಯ ವಕೀಲರೇ ಪೂರ ಸಮಾಧಾನ ಅನ್ ವಕೀಲರೇ ಪೂರ ಸರಿಯಾಡಿ ಕಡೆ ಕೊಂಚ ತೀರ್ಮಾನ ಬತ್ತ ವಕೀಲರೇ ಮೋಲ್ ಒಂಜೆ ಬಂದ್ಪುನ್ ವಕೀಲರೇ ಬಾಲದ ನೆಟ ಪೂರ ಕುಜಾಲ್ ಕಮ್ಮಿ ಉಂಡತಿ ಬಾಲದ ಕುಜಾಲ್ ಇರ್ಲ ಕಾನೆಗೆ ಪ್ರಶಂಸಾ ಕಾಪು ತೀರ್ಪು ಅಲ್ಪಕ್ಕೆ ಹಿಡಿದು ನಿಕಲ್ನ ತೀರ್ಪು ಏನೊಂದಲ್ಲ ಕೊಡನ್ ಸಂಗತಿ ಬಂದಾತಂದ್ರೆ ಪ್ರಶಂಸಾ ಕಾಪುದಾಕುಲ್ಲ ಈ ಸರಿ ಪಂಥೋಡು ಪಂಡ ಕಾಂಪಿಟೇಷನ್ ಡಿಜ್ಜೆರಿ ಆಡಲ ಬಲಿತಿಲಿ ಪಲಿದ ಕಲಕ್ ಬರೋಡು ದೇಪಣ್ಣ ಮುಲ್ಪೋರ್ದು ನಮ್ಮ ಬುಲಿದು ವೈದಾಂಚ ಹತ್ರ ಕಲನ್ ಮದಪ್ಪಂದೆ ವೈದ್ಯರ ಏಕತ್ರ ಕೊಡೋರಂಜಿ ತಾಟಿಕೆ ಅನ್ನೊಂದಲೆ ಶರತ್ ಪ್ರಶಂಸಾ ಪೂರ್ಣ ಅವಡಂದಂಡ ಶರತ್ ಬೋಡೆ ದೈದಿದ್ ವೇದಿಕೆ ಮೇಲೆ ಮಕ್ಕಳ ಇಡೀ ಕೂಟದ ಫಿರೌದನ್ ಶಕ್ತಿ ಎಕಡ್ರಲ್ಲಿದೆ ಲೀಲಾಧರ್ ಶೆಟ್ಟಿ ಸಮಾಜ ರತ್ನ ಲೀಲಾಧರ್ ಶೆಟ್ಟಿ ದೈದಿದ್ ವೇದಿಕೆ ಬರೋಡು ಮಕ್ಕಳಿಗೆ ಶಾಲು ಕೊಡದು ಪುರ್ಪ ಗೊಂಚಿಲು ಕೊಡದು ಎಲ್ಲ ಮಟ್ಟದ ಒಂಜಿ ಮಾನಾದಿಗೆ ತಮ್ಮನ ಮಲ್ಪರೆ ನಮ್ಮ ಟಿವಿದ ಸ್ಟುಡಿಯೋ ಇನ್ಚಾರ್ಜ್ ಪ್ರವೀಣ್ ಪುತ್ತೂರು ವೇದಿಕೆ ಬೆಲೆ ಒಂದು ವಿಶೇಷವನ್ನೇ ನಾವು ಬೇಕ್ ಸ್ಟುಡಿಯೋದ ಕಲೆರ್ದು ಕೂಟೋಡು ಪಾಲ್ದೆತ್ತ ದಿನ ಕೋಟಲೆಗೆ ಮಾತ್ರ ಮಾತ ಕಲಾವಿದರಿಗೆಲ್ಲ ಒಂದು ವಿಶೇಷವೇನ ಇನಾಮುಂಡು ತೀರ್ಪು ಕೇಂದ್ರ ಒಂದು ಸ್ಪರ್ಧೆ ಆಂಡಲ ಎಂಚಾತನ ಮುಂದೆ ಕೇನೊಂದಲು ಸುರುಟ್ಟು ನಮ್ಮ ಮಾಜಿ ಸಚಿವರು ಸನ್ಮಾನ್ಯ ಬಿ ರಮನಾಥ್ ರೈಕಲೇರ್ ಸುರ್ಮಲ್ ತಂದಲೆ ಯಾನೇ ಈ ಒಂದು ಕಾರ್ಯಕ್ರಮಕ್ಕೂ ಸಮಯಕ್ಕೆ ಸರಿಯಾದ ಬೈದೆ ಅಂದು ಎನ್ನ ಮನಸ್ಸಲ್ಲಿ ಮನೋಡು ದಯಬಂಡ ಒಂದು ಎಡ್ಡೆ ಪರ್ಫಾರ್ಮೆನ್ಸ್ ಅಂತ ನಂಚಿನ ಒಂದು ಅವಕಾಶ ಎನ್ನ ಪಾಲಿಗೆ ಬರ್ತದೆ ಎಡ್ಡೆ ಕಾರ್ಯಕ್ರಮ ಬಗ್ಗೆ ಸಮಾಜಕ್ಕೆ ಎಡ್ಡೆ ಒಂದು ಮೆಸೇಜ್ ಕೊಡ್ತಾರೆ ಅದಕ್ಕೆ ಈ ಒಂಜಿ ಬಲೆ ತಿಳಿಪುಲಿ ಕಾರ್ಯಕ್ರಮದ ಜನಕ್ಕಳನ್ನು ತಿಳಿಪೋಣಂತದ್ದು ಜೊತೆ ಭಾರಿ ಒಂಜಿ ಎಡ್ಡೆ ಕಾನ್ಸೆಪ್ಟ್ ದಯಬಂಡ ನಮ್ಮ ಇಂಚಿನ ಮಲ್ತ ಅವು ನಂಗೆ ಫಿರೋರ ತಿಕ್ಕೊಂಡು ನಾವು
ಈತ ಸೂಕ್ಷ್ಮವಾಯಿನಂಚಿನ ಒಂಜಿ ಸಂದೇಶ ಬಹುಶಃ ಎಡ್ಡೆ ರೀತಿದ ನಿಕ್ಲ ಪರ್ಫಾರ್ಮೆನ್ಸ್ ಮಲ್ತಾರೆ ಪ್ರತಿ ಒರಿ ನಟನೆ ಮಲ್ಪುನಕ್ಲಿ ಎಡ್ಡೆ ಅಭಿನಯನು ಮೂಜ್ಜನ್ಲ ಎಡ್ಡೆ ಅಭಿನಯ ಮಲ್ತದೆ ಎಡ್ಡೆ ಸೋಕದ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ನಿಕ್ಲಿಗೆ ಅಭಿನಂದನೆ. ಸೊಲ್ಮೇಲೆ ವಿಜಯಣ್ಣ ಎಂದಾದ ಮನೋಡು ಹೆಂಗೆ ಅರ್ಥ ಪೂಜಿ. Frankly speaking, I don't know what to say. Nikul Baidina first, thank you Panandula. Nikul performance as usual, mind blowing. Everything is mind blowing. Leather and also is very mind blowing. Pujan the mind blowing. Dada Panoden. Nikul Pura got it put on mind blowing. Nothing else is left. Matra, Unji Manpe, Unda competition Nikul Pudra Valley. Bale Telpella Pananga Janakal Prasamsa, Deepak Raipura Kenwer. Akalna itchav. They want Prasamsa to perform. And that is why you will become famous. Not that ink benefit apagudu. Mata janakli ren toran and kulwer. So be part of the team. It is not for competition. See, even Kapil Sharma la aaj sarti laughter challenge win aate. In a knowledge prakara. So people want to watch Kapil Sharma everywhere. People want to watch you. Never Nikul ni buy like the team ಕೊಡ್ತಾರೆ. Nikul ಆತೆ ಬಂಗಲ ದೇತನ್ವರ್ ಒಂದು ಸ್ಯಾಡ್ ಪಾರ್ಟ್ ಅಂತ ಬಂದಾಗ ಬೇಜಾರು ಪಟ್ಟು ನಿಕ್ಲಿನ ತೂದು ಏರ್ಲ ಟೀಮ್ ನಿಕ್ಲಿ ಎತ್ತು ಬಂಗ ದೆಪ್ಪರು ಒಂದು ಪರ್ಫಾರ್ಮೆನ್ಸ್ ದೆಪ್ಪರೆ ಜನಕ್ಲಿ ಎಲ್ಲ ಕಲ್ದಿದ್ದಾರೆ ಅವೇನು ಅದಾರು ದಿನ ದುಂಬು 3 ದಿನ ದುಂಬು ಪರ್ಫಾರ್ಮೆನ್ಸ್ ಪ್ರಸಿ ರಪ್ಪಿದಾಡುವೆ ಹಾಕೋದು. ಬಟ್ ನಿಕುಲು ಏಪಲ್ಲ ಹೆಂಗೆ ಗೊತ್ತು ನಿಕುಲು ಒಂಜಿ ಟೀಮ್ ವರ್ಕ್ ಮಂತದ್ದು ಒಂಜಿ ಆಡಿಯನ್ಸ್ ಇರ್ತದೆ ಪ್ರಾಕ್ಟೀಸ್ ಮಂತದ್ದು ಮಸ್ತ್ ಪೊಡ್ತದೆ ಇರ್ತದೆ ನಿಕುಲು ಪರ್ಫಾರ್ಮೆನ್ಸ್ ಕ್ವಾಲಿಟಿ ಪರ್ಫಾರ್ಮೆನ್ಸ್ ಕೊಡ್ಪಾರ. ಸೊ ಏನು ಬಾಕಿ ಟೀಮ್ದಾಗ ಲವ್ವೇ ಬಂದ್ಬಿನಿ ಒಂಚೂರು ಪ್ರಶಂಸದ ನಿಖಿಲ್ ಕಲ್ಪಲೆ ಆಕಲು ಹೆಂಚ ಒಂದು ಪರ್ಫಾರ್ಮೆನ್ಸ್ ಮನ್ಪೇರೆಂದು ಇಂಥ ಪರ್ಫಾರ್ಮೆನ್ಸ್ ಆಲ್ಸೋ ವಾಸ್ ವೆರಿ ಗುಡ್ ಆ್ಯಂಡ್ ಆ್ಯಸ್ ಯೂಶುವಲ್ ಆ್ಯಸ್ ಪರ್ ಯೋರ್ ಕ್ಲಾಸ್ ಆ್ಯಂಡ್ ವಿಶ್ ಯು ಆಲ್ ದ ಬೆಸ್ಟ್. ಸಂದೀಪನ್ನ ಟಾಟಾ ಸ್ಕೈ ಒಂಚು ಕಮ್ಮಿ ಮನ್ಪಲೆ ನಮ್ಮ ಟಿವಿ ಜಾಸ್ತಿ ಬರಲಿ. ठीक है ओके ऑल द बेस्ट थैंक यू ಸೊಲ್ಮೇಲೆ ವಿಜಯಣ್ಣ ಕ್ರಿಕೆಟ್ ದ ಸಚಿನ್ ತೆಂಡೂಲ್ಕರ್ ಬದರವಂಡರ್ ಆರ್ನ ಬರಿಟೆ ಕುಲ್ದರ್ ಸಿನಿಮಾದ ಸಚಿನ್ ಸುವರ್ಣರ್ ದಾದವನ್ ಪರಿಕೆನಗ. Sir told me that you have won before also here and you're coming as a complimentary for this show. People forget very easily the platform where they started their career and it was the gesture of yours was very beautiful. And Sandeep, what I liked about it I'm watching naline skit to yet. People come here, they tell their dialogue and they walk off. See, it is not stand-up comedy. It is a performance comedy. And I think after so many 4-5 skit, I thought that you were involved in the performance and you were performing the comedy. Rest of the people who I have seen, they did well, but they just stand, they give their dialogue delivery and they just walk off. So it was like a radio. If you don't come also, I'll laugh at you because it is only your voice which is traveling. But you performed on the screen. The performance was very good and you are involved so much in the character. I can see the sweat on your face from here. It's glittering. So, and about Shivanna, see, he has given lot of platform to a lot of people. I know him from past 15, 20 years. A lot of people have done little bit for Tulunad and they have shouted on the stage by saying that they have done so many things, this, that. But this man is an unsung hero from past 20 years from here because I am a Bombay tea. So I know how he used to travel with his cable and he was planning to travel this channel till Mumbai. And I think he has entered Mumbai also. He was railway cable line. It was not for his money. He's a doctor. He could have just opened a medical shop and he could have medical center clinic or something like that. He could have minted money. So Rai sir is a very senior politician. Sir, these people need Tulunadu Sahitya Academy Award. Not for the people who just stand on the stage and say that I did so much and so well and no one has done nothing. He is an unsung and he never shouted what he has done to Tulunadu. And he has travelled very long. Not because he is my friend, I have come to him. I never go to any function, I never attend. But this man has a lot of passion for Tulunadu. And today he can sing, I don't know, he may be earning money in this thing or maybe losing a lot of money. But see the way he has given the platform
for Tulunadu actors. Please support this. Take as far as possible. We are only about 4.5 to 2.5 to something like 2 crores people, Tulunadu, all over India, maybe. It vishwade onje call 1.25 crores. 1.25. And imagine we are doing, you see, Sandeep, I have know little bit about you, little bit I heard about you. I think today you are online and lakhs of people are watching you. Fantastic, fantastic. God bless you. Work hard. Come to the mainstream as soon as possible. Okay, thank you. Solmelo. I just want to say, Namma TV nominated Bale Telpale, but Bale Tulu Paterga, Anchina Sumar Tulu program Mantir Namma TV. So I think this is the only channel Tulunadu when start a month in Tulunadu Barodondo. ತುಳುನಾಡದ ಮಿತ್ತು ಬರೋದೊಂದು ಸುಮಾರು ವಿಜಯಣ್ಣ ಬಲೆ ತುಳುಟೆ ಪಾತ್ರಗ ಆಜಿ ವರ್ಷೋರ್ದಂಜಿ ನಿರಂತರವಾದ ಬರೋದುಂಡು ಆಜಿ ವರ್ಷೋರ್ದಂಜಿ ಪ್ರತಿ ವಾರಲ ಒಂದು ಅದು ಸುಲಭಜಿ ನಿಜವಾದ್ಲ ಆಯ್ತಾ ಕುಡಂಜಿ ಮಲ್ಲ ಸಾಧಕೆ ನಮ್ಮ ಒಟ್ಟುಲ್ಲರಿ ಪೇಜ್ ಅವರು ಕೆ ಪೇಜ್ ಅವರು ಕರೆಕ್ಟ್ ಅವಳ ಸುಮಾರು ಪ್ರೋಗ್ರಾಮ್ ತುಳುನಾಡಕ್ಕೆ ಬಂದ್ಪೇರು ಆ್ಯಂಡ್ ಐ ಥಿಂಕ್ ವರ್ಸ್ ಸಚಿನ್ ಪನ್ನ ಬಾರಿ ಮಲ್ಲ ವಿಷಯ ನಂಗೆ ಗೊತ್ತು ಯಾರು ಕೇಬಲ್ ಪತ್ತೊಂದು ಡಾಕ್ಟರ್ ಇರ್ಬಿಡ್ದು ನಮ್ಮ ತುಳುನಾಡಿಗೆ ಇದು ಪೂರ ಮಂತ್ರಿ ವೆರಿ ಗುಡ್ ಜಾಬ್ ಶಿವನ ಹ್ಯಾಟ್ಸ್ ಆಫ್ ಥ್ಯಾಂಕ್ ಯು ವೆರಿ ಮಚ್. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.